ಪಾದೊಗು ಶರಣು ಬತ್ತದ ಅಭಯ ಕೊರ್ದಿನಿ ಕಾಪುಲೆ ಪರಮ ಮಹಲಿಂಗೇಶ ದೇವರೇ ವರನು ಕೊರ್ದಿನಿ ಕಾಪುಲೆ ಸುರುಕು ಇರೆನ ಪಾದಗರ್ಪಣೆ ಸುರುಕು ಇರೆನ ಪಾದಗರ್ಪಣೆ. ಅಬ್ಬಕ್ಕ ಸ್ವಾತಂತ್ರ್ಯಗ ಬೋಡಾದು ಹೋರಾಟ ಮಲ್ತದ ಮಣ್ಣುಗು ಪುಣೆಯಿನ ಸುರೂತ ಪೊಣ್ಣು ಮಗಲು ಅಬ್ಬಕ್ಕ. ಸ್ವಾತಂತ್ರ್ಯ ಚರಿತ್ರೆಡು ಅರೆನ ಪುದರು ಅಜರಾಮರ. ಪರದೇಶಿಲೆಡ ಕಚ್ಚ ಕಟ್ಟದು ಬೆಗರ ಜಪಡಾದು ಪೊರ್ಮಿನ ಕಡೀರ ಪೊಣ್ಣು ಪೊಂಜವು ಆರು. ತುಳುನಾಡದ ಪೆರ್ಮೆ ಆರು. ಅರೆ ಪುದರ ಕೇನಗನೆ ಮಣ್ಣ ಪಿರ್ತಿ ಉರ್ಕರು ಸ್ವಾಭಿಮಾನ ಎರ್ಕೊಂಡು ದುಷ್ಟೆರೆ ತಿಗಲೆ ಸಿರ್ಕೊಂಡು ಅಂದ್ ಆರೇ ನಮ್ಮ ಮಣ್ಣ ಮಗಲು ಬೀರೆದಿ ಪೊಣ್ಣು ಅಬ್ಬಕ್ಕ. ಮೀಸೆ ಇತ್ತಿ ಆಣ ಸಂತಾನದ ಕುಲೆ ಪರದೇಶಿಲೆಗೆ ತರಕಂತ ಪಾಡ್ದು ಪಂಡಿನೆಗೆ ತರೆ ಆಡಾದು ಮುಂಡು ನಮಸ್ಕಾರ ಮಲ್ತೊಂದಿತ್ತಿನ ಪರದೇಶಿಲನ ಮಡಕಾಸುಗು ಕುಡಿ ವಿಸ್ಕಿಗು ಸೋಡಾ ನೀರುಗು ಬೊಲ್ದು ಚರ್ಮದ ಪೊಣ್ಣುಲೆಗೆ ಕೊದಿ ಅಂಗಡು ಒಂಗೊಂದಿತ್ತಿನ ಸಮಯೋಡು ಒರ್ತಿ ಪೊಣ್ಣು ಪೊಂಜೋವು ಪುಟ್ಟಿ ಮಣ್ಣುದ ಪಿರ್ತಿಗು ಬೋಡಾದು ನೆತ್ತೆರ್ ತರ್ಪಣ ಕೊರಿಯರ ತಿಗಲೆ ಒಡ್ಡಾದು ಉಂತಿನಿ ನಮ್ಮ ಮಣ್ಣುದ ಮಗಲು ಉಳ್ಳಾಲದ ರಾಣಿ ಅಬ್ಬಕ್ಕ. ಇಟಲಿ ದೇಶದ ಪ್ರವಾಸಿ ಪೀತ್ರೋ ದೆಲ್ಲವಲ್ಲೆ ತನ್ನ ಪ್ರವಾಸ ಕಥನೊಡು ಅಬ್ಬಕ್ಕನ ಬಗ್ಗೆ ಪುಗರ್ತದ ಪಾತೆರ ಉಲ್ಲೇಖ ಮಲ್ತಿನವು ತುಳುನಾಡದ ಪೆರ್ಮೆ. ಅಂಚಿನ ತುಳುನಾಡು ನಮ ಪುಟ್ಟುದ ಅವು ನಂಕ್ ಆಣ್ಮೆ. ಅಂಚಿನ ಬೀರೆದಿ ಪೊಣ್ಣನ ಬದುಕದ ಕತೆಕು ಕೈ ಕನ್ನಡಿಯೇ ಈ ರೂಪಕ ಉಳ್ಳಾಲದ ರಾಣಿ ಅಬ್ಬಕ್ಕ. ತುಳುವ ನಾಡದ ಪೆರ್ಮೆ ಬೀರೆದಿ ಸ್ವಾಭಿಮಾನದ ರೂಪ ಐಸಿರಿ. ತುಳುವ ನಾಡದ ಪೆರ್ಮೆ ಬೀರೆದಿ ಸ್ವಾಭಿಮಾನದ ರೂಪ ಐಸಿರಿ. ಮಣ್ಣ ಪಿರ್ತಿಗ್ ಪ್ರಾಣನು ಕೊರಿನ ಪರದೇಶಿಲೆಗ್ ಮೃತ್ಯು ಆಯಿನ ಉಳ್ಳಾಲದ ನಿಜ ಮಣ್ಣದ ರಾಣಿ ಉಳ್ಳಾಲದ ರಾಣಿ ಅಬ್ಬಕ್ಕ. ಉಳ್ಳಾಲದ ರಾಣಿ ಅಬ್ಬಕ್ಕ. ಉಳ್ಳಾಲದ ರಾಣಿ ಅಬ್ಬಕ್ಕ. ಪವಿತ್ರವಾಯಿನ ತುಳುನಾಡದ ಚರಿತ್ರೆನ ನಮ್ಮ ತೂಂಡ ತುಳುನಾಡದ ಬಾನೊಡು ನಕ್ಷತ್ರ ನಂಗೆ ಮೆಂಕುನ ಅವೇತೋ ಅರಸು ವಂಶದ ಕುಲು ಆಲೊಂದಿತ್ತೇರು ಬಾಲೊಂದಿತ್ತೇರು. ಅಂಚಿನ ಒಂಜಿ ತುಳುನಾಡದ ಪೆರ್ಮೆದ ಊರು ಬೆದ್ರ. ತುಳುವಪ್ಪನ ಮುಂಡ ದೈಸಿರಿ ನಂಗೆ ಬೆಳಗೊಂದುಪ್ಪಿ ನಾಡು ಬೆದ್ರ. 14ನೇ ಶತಮಾನದ ಕಾಲ 14ನೇ ಶತಮಾನೊಡ್ದು 18ನೇ ಶತಮಾನ ಮುಟ ಪುತ್ತಿಗೆನು ಕೇಂದ್ರ ಮಲ್ತೊಂದು ಆಲೊಂದಿತ್ತಿನಿ ಐತಿಹಾಸಿಕ ಚೌಟೆರ ವಂಶ. ಉಳ್ಳಾಲದ ಸೋಮನಾಥೇಶ್ವರ ಅಕುಲನ ಕುಲದೇವಿ ಅಳಿಯ ಕಟ್ಟ ಆಳ್ವಿಕೆಡಿತ್ತನಲ ಜನಕುಲೆ ಅಜಪುನ ಪ್ರಜಾಪ್ರಭುತ್ವಲ ಜಾರಿಡಿತ್ತನು. ಅವು ಚೌಟ ವಂಶದ ಮೂಜನೇ ತಿರುಮಲ ರಾಯರು ಬೆದ್ರದ ಪುತ್ತಿಗೆ ಸೀಮೆಡು ಆಲೊಂದಿತ್ತಿನ ಬಾಲೊಂದಿತ್ತಿನ ಕಾಲ. ಅರೆ ತಂಗಡಿ ತಿರುಮಲ ದೇವಿಗೆ ಒರ್ತಿ ಪೊಣ್ಣು ಬಾಲೆ ಪುಟ್ಟುಂಡು. ಆ ಬಾಲೆದ ಪುದರೆ ಅಬ್ಬಕ್ಕ ದೇವಿ. ಅಬ್ಬಕ್ಕ ದೇವಿ ಮಾಮಣ್ಣನ ಕೊಂಡಾಟದ ಕುರ್ಲೆ ಭವಿಷ್ಯತ್ತದ ತಿರ್ಲು ಬಾಲೆಗೆ ಕಿನ್ಯಡೆ ಸರ್ವ ಬಿಜ್ಜೆಲ್ಲ ಕಲ್ಪಾಯರು. ಬರವು ಸರವು ಕುಸ್ತಿ ಕತ್ತಿ ಬೀಜುನ ಬಿರುಪಗರಿ ಕುದುರೆ ಸವಾರಿ ದೆಂಗು ತಪ್ಪವನಿ ಇಂಚ ಬೀರೆರ ಬಿಜ್ಜಲೆನು ಪೂರ ಕಲ್ಪಾದು ಬೀರೆದಿ ಪೊಣ್ಣಾದು ಬುಲೆಪಾಯರು ಅಬ್ಬಕ್ಕನ್. ವರ್ಷ ಮಗರಂಡು ಕಾಲ ತೆಲ್ತುಂಡು ಪೊರ್ಲು ಪೊಲಿಕೆಡು ಜವಾಂದಿ ಪೊಣ್ಣಾದು ಬುಲೆದು ಉಂತಿಯಲು ಅಬ್ಬಕ್ಕ. ತಮ್ಮಲಿಗೆ ತನ್ನ ಜವಾಬ್ದಾರಿ ನೆನಪಾಂಡು ಎಡ್ಡೆ ಕುಲವಾರು ತೂದು ಪೊದುನಾಡುದು ಮದಿಮೆದ ಅಟ್ಟಣೆಗೆ ಅಂದಾಜು ಮಲ್ತು. ಅಂಚ ಅರೆಗೆ ಕಣ್ಣೆದುರುಕು ತೋಜಿನ ಆಣು ಕುಡ್ಲದ ಅರಸು ಲಕ್ಷ್ಮಪ್ಪ ಬಂಗರಸು ಅಂದ್ ಪೊದು ಕೂಡುದು ಬತ್ತಂಡು ಮದಿಮೆ ನಿಶ್ಚಯ. ಬಚ್ಚಿರ ಪೂಲು ಪಗತೆರು ಮದಿಮೆದ ದಿನಲ ಬತ್ತಂಡು. ಮದಿಮೆ ಅಬ್ಬಕ್ಕ ದೇವಿನ ಮದ್ಮೆ ಗೌಜಿದ ಮದ್ಮೆ ಕೊಂಬು ವಾದ್ಯ ಸೊರ ಬಾನೊರ್ಮೆ ರಾಂಡ್ ಊರುಗು ಊರೇ ಸಂಬುರ್ಮಡು ಮುರ್ಕೊಂಡು. ಬೆದ್ರಡು ಮದ್ಮೆದ ಸಡಂಗ ಪಚ್ಚೆ ಪಜಿರದ ತೋರಣ ಬಂಜಿ ನಿಲ್ಕೆ ಉಣಸು ತೆನಸು ಬಳಸು ಓಲು ಕೇಂಡಲ ಕೊಂಬು ವಾದ್ಯದ ಸೊರ ಗರ್ನಾಲು ಖದೀನ ಪಟಾಕಿದನೆ ಅಪ್ಪರ ಬೆದ್ರದ ಪೊಣ್ಣು ಮಗಲೆನು ಕುಡ್ಲ ದರಂತಡೆಗ್ ಕೈಜಾದು ಕೊರಿಯರು ಬಿಗುಮೋನೊಡು ಉಂತಿ ಮದಿಮಾಯೆ ಓರೆ ದಿಟ್ಟಿಡು ತೂಪಿ ಮದಿಮಾಲು ನಡತುಂಡು ಲೇಸು ನಡತುಂಡು ಗಡ್ದುಡೇ ನಡತುಂಡು. ನಾಡದ ಪೆರ್ಮೆದಿ ಪೊಣ್ಣು ಅಬ್ಬಕ್ಕ ರಾಣಿನ ಮದಿಮೆದ ಪೊರ್ಲು. ತುಳುವ ನಾಡದ ಪೆರ್ಮೆದಿ ಪೊಣ್ಣು ಅಬ್ಬಕ್ಕ ರಾಣಿನ ಮದಿಮೆದ ಪೊರ್ಲು. ಸಡಂಗರ ತೂಯರೆ ಬೋಡೈಕ ಕಣ್ಣು ಭಾಗ್ಯಲ ಬೋಡು ಮಂದಲೆಗು. ಸಡಂಗರ ತೂಯರೆ ಬೋಡೈಕ ಕಣ್ಣು ಭಾಗ್ಯಲ ಬೋಡು ಮಂದಲೆಗು. ತುಳುವ ನಾಡದ ಪೆರ್ಮೆದಿ ಪೊಣ್ಣು ಅಬ್ಬಕ್ಕ ರಾಣಿನ ಮದಿಮೆದ ಪೊರ್ಲು. ಸಡಂಗರ ತೂಯರೆ ಬೋಡೈಕ ಕಣ್ಣು ಭಾಗ್ಯಲ ಬೋಡು ಮಂದಲಿಗು. ದೇಶ ಕರಿದು ಪೊಣ್ಣು ಲಕ್ಯೋಲು ಉನಸು ತೆನಸುಲಾ ತೀರುಂಡು ಆಸೆಡಿತ್ತಿನ ಆಣ ಕೈ ಸೆರೆಯಾದ ನಡತಲು ಕುಡ್ಲಗು ಅಬ್ಬಕ್ಕ. ಬಲತ ಕಾರನ ದೀದ ತಡ್ಡಗು ಮಗತ ಪಾಡದು ಸೇರು ಬಾರನ. ಬಲತ ಕಾರನ ದೀದ ತಡ್ಡಗು ಮಗತ ಪಾಡದು ಸೇರು ಬಾರನ. ಮಗಲ ಬತ್ತಲ ರಾಣಿಯಾದೆ ಕುಡಲ ದೂರುಗು ಸೇಲಿಡು. ಮಗಲ ಬತ್ತಲ ರಾಣಿಯಾದೆ ಕುಡಲ ದೂರುಗು ಸೇಲಿಡು. ದೀಪ ಅರಳಂಡು ಕುಳ್ಳಡು ದೀಪ ಅರಳಂಡು ಕುಳ್ಳಡು. ತುಳುವ ನಾಡದ ಪೆರ್ಮೆದಿ ಪೊಣ್ಣು ಅಬ್ಬಕ್ಕ ಬಂಗರಸು ಜೋಡಿದ ಪೊರ್ಲು. ತುಳುವ ನಾಡದ ಪೆರ್ಮೆದಿ ಪೊಣ್ಣು ಅಬ್ಬಕ್ಕ ಬಂಗರಸು ಜೋಡಿದ ಪೊರ್ಲು. ಸಡಂಗರ ತೂವೆರೆ ಬೋಡೈಕ ಕಣ್ಣು ಭಾಗ್ಯಲ ಬೋಡು ಮಂದೆಲೆಗು. ಭಾಗ್ಯಲ ಬೋಡು ಮಂದೆಲೆಗು ಭಾಗ್ಯಲ ಬೋಡು ಮಂದೆಲೆಗು. ಕುಡಲದರಂತಡೆಕು ರಾಣಿಯಾದು ಪತ್ತಿನ ಅಬ್ಬಕ್ಕ ದೇವಿ ಲಕ್ಷ್ಮಪ್ಪ ಬಂಗರಸುನ ಬದುಕುಗು ಹೊಸ ವರತೆಯಾದು ಬತ್ತಲು ಜತ್ತಲ ಭೂಮಿ ಗಾಳಿದ ನಂಗೆ ಪೇರು ನೀರಿದ ನಂಗೆ ತೊಡ್ಡ ಪೇರಿದ ನಂಗೆ ಎರಕೊಡೇ ಇತ್ತಿ ಸಂಸಾರ. ಆ ಸಂಸಾರಗು ಕರಿಂಡು 4 ವರ್ಷ ಉದಿತೇರು ವಂಶ ಜ್ಯೋತಿಲು ರಡ್ಡು ಆಣು ಮಗೆ ಚಿಕ್ಕರಾಯ ಮಗಲು ತಿರುಮಲಾಂಬ. ಕಾಲಚಕ್ರ ತಿರುಗುಂದೇ ಉಂಡು ನೇತ್ರಾವತಿ ಸುದೆಟು ನೀರು ಪರತೊಂದೇ ಉಂಡು ಕಡಲಬರಿ ಕರೆಗಾಳಿ ಬೀಜೊಂದೇ ಉಂಡು. ತೆಲಿನೀರು ಕಲಂಕಾಯರ ಯಾರು ಒಂಜಿ ಮುಗುಡು ತೆಲಿನ ಸಂಸಾರವು ಕಲಂಕಾಯರ ಯಾರು ಒರಿ ಶಕುನಿ ಅಂದು ಕುಡಲದ ಅರಸುಗು ಒರಿಯೇ ಮರ್ಮಯ ಒರಿಯನೇ ಮರ್ಮಯ. ಕಾಮರಾಯೆ ಈ ಕಾಮರಾಯೆ ಲಕ್ಷ್ಮಪ್ಪ ಬಂಗರಸುನ ಮರ್ಮಯೇ. ಕುಟ್ಲದರಂತರದ ಪೀಠ ಏರಿಯರೆ ಕಾತೊಂದೇ ಉಲ್ಲೆ ಸಮಯ ಕಾತೊಂದೇ ಉಲ್ಲೆ. ಎನ್ನ ಹಕ್ಕದ ಪೀಠದಾನೆ ಎನ್ನ ಕೈ ಜಾರುವ ಮುರ್ಕದ ಬೋವ ಭೂಮಿಯೇ ಉಡವಡು ಸಂಸಾರನೇ ಕರಂಟದ ಬೋವಡು ದೇಶನೇ ಸರ್ವನಾಶವಡು. ಜಾತಿ ಭಾಷೆ ಧರ್ಮ ಸ್ವಾಭಿಮಾನ ಕೇನರೆ ಏತ್ತು ಪೊರ್ಲು ಅವೇನೇ ನಂಬಿನಕಲು ಆಚರ್ಪಣಕಲು ಉದ್ದಾರಾತೀರ. ಯಾನು ಬದುಕೊಡು ಯಾನೊರಿಯೇ ಬದುಕೊಡು ಯಾನಾದು ಬದುಕೊಡು. ಇಂದು ಕಾಮರಾಯೇ ಉಂದುವೇ ಎನ್ನ ಬದುಕದ ನಡಕೆ ಪೂರ ಪೂರಲ. ಭೂಮಿಯೇ ಬುಡವಡು ಮಾಮಿಯೇ ಸೈಯಳು ಪೀಠಲ ದಕ್ಕೊಡು ಎಂಕಿನಿಲ ಮಣ್ಣದ ದೇಶದ ಭಾಷೆದ ಅಂದು ಎಂಕಿನಿ ತೆರಿಯಂದಿ ನಾನಡಕೆ ಯಾನೊರಿ ಬದುಕೊಡು ಯಾನೇ ಬದುಕೊಡು ಮೆರವೊಡು ಬದುಕಡು ಯಾನೊರಿಯೇ. ವಾಸ್ಕೋಡ ಗಾಮೆ ಸಾರತ್ತ ನಾಲ್ನುತ್ತ ಸೊನ್ಪತ್ತ ಎನ್ಮೆಟ್ ಕೇರಳಗು ಬತ್ತು ಜತ್ತಿ ಬೊಕ್ಕ ಪೋರ್ಚುಗೀಸರು ಭಾರತದ ಪಡ್ಡಾಯಿ ಕಡಲ ಬರಿನು ತಂಕುಳೆ ಬೇರದ ಪೇಂಟೆ ಅದು ಪಗರು ಮಲ್ಪರೆ ಸುರು ಮಲ್ತೇರು. ಆ ಪರಂಗಿ ಕೆಂಚಿದ ಕುಲು ಗೋವನು ಅಕುಲನ ಮಾಂಡು ಮಲ್ತದು ಬ್ಯಾರ ಕಾರ್ಬಾರು ಸುರು ಮಲ್ತೇರು. ಅಪಗಕುಲೆಗು ಬೋಡಾಂಡು ಕುಡಲದ ಒಂಜಿ ನೆಲೆ, ಅಕುಲೆಗೊಂಜಿ ಬಿಲೆ, ಅಧಿಕಾರದ ಸೆಲೆ. ಲಕ್ಷ್ಮಪ್ಪ ಬಂಗಾರಸುರ ನಟ್ಟೀರು ನಿಕುಲು ಬೆಂಗರದ ದಕ್ಕೆಡು ಕೊರುವರ ಜಾಗೆ. ಇಂಚಿತ್ತಿ ಆ ಪರ್ದೇಸಿ ಪೋರ್ಚುಗೀಸರು ಬತ್ತೆರು ಬತ್ತೆರು ಕುಡಲಗೇ ಬತ್ತೇರು. ನಟ್ಟ ಪೆದಂಬೆ ಕಾಮರಾಯನ ಅವತಾರ ತಿರಿನ ವೈಸರಾಯೆ ಆಯನು ಉಲಕೈ ಮಲ್ತೊಂಡೇರು. ಹಲೋ ಮಿಸ್ಟರ್ ಕಾಮರಾಯ್, ಬಲೆ ಈ ಪೀಠೋಡು ಕೂಡ್ಲೆ. ಪೀಠ ಮುಕುಲುನೆ ಇಂದು ಪೂರ ಎಂಕಿನಿ ಮುಳ್ಳುದ ಮಿತ್ತದ ನಡಕೆ ನಂಗೆ ಆವೊಂದುಂಡು. ದಾಯೆ ದಾಯೆ ಕಾಮರಾಯ್, ಈ ರೊಂಜಿ ಊರುದ ಯುವರಾಜೆ ಅತೆ ಈರೆಗ್ ಇಂಚಾಂಡ ಒರಿನ ಕುಲೆನ ಅವಸ್ಥೆ ದಾದ. ಯುವರಾಜೆ ಮಹಾರಾಜೆ ಬಂದು ಕೋಂಗಿ ಕಟ್ಟ ಒಡ್ಚಿಯ ನಾನು ಎಂಕ್ ಕುಡಾಳು ಅಂಚಿನ ಮರ್ಯಾದಿ ಮಾನಾದಿಗೆ ಪಾತೆರಗೊಂಜಿ ಬಿಲೆ ಸಲೆ ಇತ್ತು ನತ್ತ ಪೂರಲ. ಅವಕ್ಕೆ ನೀ ದಾದಾಂಡ್ what happen? ಅವೆಕ್ಕೆ ಇತ್ತೆ ಬತ್ತಿನಿ ದಕ್ಕೆ ಏನನ್ನು ನಿಂಗುದು ನೀರು ಪರಿಯರೆ ಬತ್ತದಲು ಪೆರ್ಮರಿ ನಂಗೆ ಒರ್ತಿ ಮಾಮಿ ಅಬ್ಬಕ್ಕ ಭಾರಿ ಚುರುಕುದ ಬುದ್ಧಿದಾಳು ಸ್ವಾಭಿಮಾನದ ಪಿಂಡ ಇನ್ನ ಮಹಾರಾಜ ಆಪುಣ ಕನತ ಬಿಸಲೆನು ನರ್ತದು ಚೂರು ಚೂರು ಮಲ್ತಿನಾಳು. ಬುಡಿ ಊರುಡೆ ಎನ್ನನೆ ಕೂಟದ ಕುಲನು ಕಟ್ಟದು ಕುಡಿ பொண்ணு மண்ணு பந்து குசிழித்தி ಎಂಕ್ ಅಲೆನ ದೆಂಗು ಕೆಬಿಕುಲು ಗರುಡ ದಿಟ್ಟಿ ಏಪೊಲ ಸಂಕಡು ಕಟ್ಟುಪಾಡಿ ಲೆಕ್ಕ ಉಸುಲು ಕಟ್ಟಿ ಲೆಕ್ಕ ಉಬ್ಬಸ. ಎಡೆ ಕತೆ ಇತ್ತು ಪೋಖ್ರಿದ ಆಣಾಗು ಇಂಚಿನ ಗಾಚೆಯಾಂಡ ಮಾಸ ದೊಣಸದಾಂತಿದ್ದಿನ. ತಿಳಿಪಡೆ ವಯಸರಾಯ್, ಇತ್ತೆ ಬತ್ತಿನ ನೀರು ಇರೆ ಚಿನ್ನಿ ದಡಿಕಲ ಬತ್ತೊಂದುಂಡು. ಎಲ್ಲದ ದಿನತಾನಿ ಕುಡಲದ ಮಣ್ಣುಡು ಇರೆಗು ವಾ ಬಿಲೆಲ ಇಜ್ಜಿ ವಾ ಸಾಯಲ ಇಜ್ಜಿ ಇರೆಗು ತಿಕ್ಕು ಬಿ ಕರಲ ಇಜ್ಜಿ ಡಕ್ಕೆಡು ಜಾಗೆಲ ಇಜ್ಜಿ. ದಾದ ಪಾಂಡ ಮೀಸೆದಾಂತಿ ಪೊಣ್ಣು ಈ ವಾಯ್ಸರಾಯ್ಗೆ ತಾಗುವಾಲ ಎನ್ನ ಇಷ್ಟೇ ಆಯ್ನ ಈರೆಗ್ಲ ಮುಳ್ಳಾತಲ ನೆಕ್ ಒಂಜಿ ಮರ್ದ್ ಅರೆ ಓಡೆ ಪೊಡಿ ಒಂಜಿ ಒಂಜಿ ಕಲ್ಲುಗು ರಡ್ಡ್ ಪಕ್ಕಿ ಬೂರೋಡು ಅಂದ್ ಯಾನೊಂಜಿ ಓಲೆ ಬಾರೆಪೆ ಬಾಕಿ ಕಪ್ಪ ಕೊರಡು ದಕ್ಕೆಗ್ ಜಾಗ ಕೊರಡು ತಾತಂಡ ಎದ್ರಾಸೋಡು ಪನ್ಪಿ ಒಂಜಿ ವಾಕ್ಯದ ವಾಕಾಣೆ ಪರಿಣಾಮ ತೂಲೆ ಇಲ್ಲ ಬದುಕು ಸ್ವಾಭಿಮಾನ ಮಣ್ಣ ಪೀರ್ತಿ ಬ್ಲಾಡಿ ಫೂಲ್ಸ್. ವೈಸರಾಯ್ ಆತ್ ಮಲ್ಪುಲೆ ಬೊಕ್ಕದಾಟ ಎನ್ನ. ದುಷ್ಟೇರು ಈರೇರ್ ಸೇನೇರ್ ಆನಿ ಕನ್ನಡಿ ಬುದ್ಧಿಯ ಚಂದಕುಲು ಸೊಕ್ಕಿನ ಬುದ್ಧಿ ದಿಕ್ಕಿನ ಅಮಲದ ಅಧಿಕಾರದ ನಿಜ ಕೊದಿತಕುಲು. ಕುಡಲದ ಗದ್ದಿಗೆಗೇರುನ ಬೈಕೇಡಿತ್ತಿನ ಕಾಮರಾಯಗ್ ನಾಡು ಬಲ್ಲು ಕಾರುಗೇ ಡಂಕಿಲಕ ಆಂಡು ಮಾಮು ಮಾಮಿನ ತಾಂಟಾದು ತನ್ನ ಕಾರ್ಯ ಸಾಧಿಸೋಡು ಪಂದು ಸಮಯ ಕಾತೊಂದೇ ಇತ್ತೆ. ಬತ್ತುಂಡು ಬತ್ತುಂಡು ಆ ದಿನಲಾ ಬತ್ತುಂಡು. ಕೂಡಲಾದ ದಕ್ಕೆಡು ಎಂಕುಲೆ ವಾಡ ನಗ ಉಂತಾಯರೆ ನಿಲೇನು ಕೊರೋಡು ಇಜ್ಜಿಂದ ಏಂಕುಲೆ ತಾದಿ ಏಂಕುಲೆ ತೂವನುವ. ಅಂದು ಮುರಣಿ ಅಕ್ಕಲು ಕಲ್ಲಿಕೋಟೆಗೆ 1000 ಜನ ಬತ್ತದಿರಿಗೆ, ಚಂದ್ರಗಿರಿಟ್ 800 ಜನ ಉಳ್ಳೆರಿಗೆ. ಕೋವಡು ಅಕುಲನೇ ಸಾಮ್ರಾಜ್ಯ, ಅಕ್ಕುಲನ್ನು ಎದುರು ಪಾಡ್ದು ಬದುಕೆರೆ ಉಂಡ ಅಕ್ಕುಲೆಡ ಇಷ್ಟಾದಿಗೆನೆ ಎಡ್ಡೆ. ಯಾರು ಉಂತಾಲೆ ತುಳುವ ನಾಡಿದ ಬೀರೆರ ನಿಕುಲು ಒವ್ವ ಊರದ ಪರದೇಸಿ ಕೆಂಚಿರಿಗೆ ತಲೆ ತಗ್ಗವರ ಪೊಡಿದು ತುಳುವ ಮಣ್ಣದ ಋಣತ ಒಯ್ಲು ನಿಕುಲೆ ಅಲ್ಲೆಡು ಮಾಯಾತನ. ಸತ್ಯ ಧರ್ಮದ ನೆಲೆ ಆಯಿನ ತುಳುನಾಡು ಅಧರ್ಮಗೂ ತಾತಿ ಉಂಡ. ಈ ಕಾರ್ಯ ಸಾಧೀಚಿ ನಮ್ಮ ದೊಕ್ಕೆ ಉಪ್ಪಿನ ಮುಟ್ಟ ಪರಂಗಿದ ಕಡೆ ಪೊರುಮೋಡು ಪೊರುಮೋಡು ಪೊರುಮುದೇ ಪೊರುಮೋಡು. ಮಾಮು ಮಾಮಿನ ಪಾತಿರಗು ಕೆಬ್ಬಿ ಕೊರಿಯರಂಡ ಕುಟ್ಲ ಪೊತ್ತದು ಸೂಕರಿಯಾವು, ಇರು ತಿಪ್ಪಿ ಪತ್ತದು ನಟ್ಟೊಡಾವು. ಎಡೇನ ಆಲೋಚನೆ ಮಲ್ಪುಲೆ ಮಾಮಿ, ಇರಿನ ಬೆದ್ರದ ಬುದ್ಧಿನ ಮೂಳು ತೋಜವರ್ಚಿ. ದಾದಾ ಬೆದ್ರದ ಬುದ್ಧಿ ಉಂಡಿ ಇಲ್ಲಗು ಉಂತಿ ಮಣ್ಣುಗು ಮರ್ಯಾದೆ ಕೊರ್ಪಿನ, ಜನ್ಮ ಕೊರ್ನ ನಾಡುಗಾತ್ರ ನೆತ್ತೆರ್ ಕೊರ್ಪಿನ, ಎನ್ನ ನಾಡು ಎನ್ನ ಊರು ಎನ್ನ ಜನಕುಲು ಎನ್ನ ಮಣ್ಣು ಬಂದು ಪಾತಿರಡ ನಿಕ್ಲೆಗವು ಕುಲಿಪುಂಡತೆ. ನಿಕ್ಲೆನ ನೆತ್ತೆರಡ ದೇಶದ ಬಗ್ಗೆ ಮಣ್ಣದ ಬಗ್ಗೆ ಪಿನೀತಲ ಮಾನಾದಿಗೆ ದಾತೆ ಪೋಂಡೆ. ಮಾಮಿ ಇರೆನ ಪಾತೆರ ಐಕುಲ ಮಟೊಟ್ಟು ಜೋಕುಲೆಗು ಪಣೊಲಿ, ಜೋಕುಲು ಕೇಣುವೆರು, ತಾಟಿ ಬೊಟ್ಟುವೆರು, ನಲಿಪುವೆರು, ಲಕ್ಕದು ಉಂತದು ತರೆ ತಗ್ಗವೇರು. ಆಂಡ ಕುಡ್ಲದ ಧರ್ಮ ಚಾವಡಿಡು ಬಂಡ ಅವೇನು ಕೇಣಾದ ಪೊಡುಂಬೆರು ಮುಳು ಏರ್ಲ ಇಜ್ಜಿ. ಅಪಾಯನು ಉಪಾಯೋಡು ತಪ್ಪೋಡು ಪನ್ಪುಣಲ ರಾಜಧರ್ಮನೇ. ಮಂಡೆ ಗಟ್ಟಿ ಉಂಡು ಪಂದು ಬಂಡೆಗ್ ಆಕುನ ಬುದ್ಧಿ ದಾಂತಿನಗುಲು ಕುಡ್ಲಡು ಏರ್ಲ ಇಜ್ಜೆರು ನೆನಪುದೀಲೆ. ಸರಿ ಪಂಡ ಕಾಮರಾಯ ಅಬ್ಬಕ್ಕ, ಎಂಕುಲು ದಾನೆ ತುಳುನಾಡದ ಬಗೆಟಿ ಅರ್ತಿ ಪಿರ್ತಿ ದಾಂತಿನಕುಲು ಪಂದೆನ್ಯನ ಅಕುಲೊಂಜಿ ಮಲ್ಲ ಬಲಿಪನಂಗೆ ನಮ್ಮ ಅಕ್ಲಿನೆದುರು ಕಿನ್ನೆ ಉರೆತ ಕಿನ್ನಿ, ಅಕುಲೊಂಜಿ ಮಲ್ಲ ಕಡಲು ನಮ್ಮ ಕಿನ್ನೆ ಪಲ್ಲ, ನಮದಾದ ಪಂಪಿನ ಅಕಲು ಎಂಕೆಡೇನ ಉಂಡು. ಅಕ್ಲಡ ಉಡ್ಡೊಂದು ಆಲಿ ಬಚ್ಚಾರ ಯಾನು ತಯಾರಿಜ್ಜಿ, ಎನ್ನ ಆಯಸನು ಪರದೇಶಿಗೆ ಬಲಿ ಕೊರಿಯರ ಸಾಧ್ಯ ಇಜ್ಜಿ. ಅಂದು ಮಾಮಣ್ಣ ಸರಿಯಾಯಿನೇ ಪಂಡರು. ಅಕ್ಕುಲಿನ ಬಲದಾದ, ಅಕ್ಕುಲಡ ಉಪ್ಪಿ ಹತ್ಯಾರದಾದ, ಅಕ್ಕುಲಿನ ಬಿರ್ಸಾದಿಗೆ ದಾದ ಅವೇನು ಯಾನು ಸರಿಯಾದೇ ತೆರಿದೆ. ನಮ್ಮ ಈ ಪವಿತ್ರ ಜೀವನನು ಸ್ವಾಭಿಮಾನ ಭಾಷೆ ದೇಶ ಪನ್ಪಿ ಬಣ್ಣದ ಆದರ್ಶಗೂ ಬಲಿ ಕೊರ್ಪೇಡು ವಾ ಅರ್ಥಲ ಇಜ್ಜಿ. ನಮ್ಮ ಬದುಕೊಡು ಸಾಲ ಮಲ್ತದಾಂಡಲ ಬದುಕೊಡು, ಬದುಕು ನೇಟ ನೆಯ್ ತಿನುಡು ಪನ್ಪಿನನೇ ಎನ್ನ ಬದುಕದ ತಿರ್ಲು ಪೊರ್ಲು ಸಿದ್ಧಾಂತ ಪೂರ ಪೂರಲ. ತೆಕ್ಕ ನಾಯಿ ಅಕ್ಲಿನ ಬಲಪೂರ ಈ ತೆರಿತನ ಎಂಥ ತೆರಿಯ ಥೂ ನಿನ್ನ ಜನ್ಮಗು. ಕೆಲವರಿಗೆ ಆಯುಷ್ಯನೇ ಮುಖ್ಯ ಆಪುಂಡು, ಎನ್ನಂಚಿನಲೆಗು ಅಲ್ಪಾಯ ಸಾಂಡಲ ಸ್ವಾಭಿಮಾನದ ಸಿಕ್ಕು ತಿಗಲದ ಬೆಪ್ಪು ಮುಖ್ಯ ಆಪುಂಡು. ಏಮದ ಲೆಕ್ಕ ಸಾರ ಸಾರ ವರ್ಷ ಮಾಡಿ ಕುಡೆ ನಾಡೊಂದು ಬದುಕು ನೆಡ್ದು ಸಿಂಹದ ಲೆಕ್ಕ ಒಂದು ದಿನ ಬದುಕಡ ಅವೇ ಸಾರ್ಥಕ ಪೆರ್ಮೆ, ಅವೇ ಆಣ್ಮೆ. ಯಾರು ಯಾರು ನಿನ್ನ ಬೋಧನದ ಪಾತೆರ ಕುಡಲದ ಮಣ್ಣು ನಿನ್ನ ಸಿದ್ಧಾಂತಕ್ಕೂ ಹಟಗೂ ಸುರ್ಕುಗೂ ಏಪಲ ಬಲಿಯಾವಂದು. ಸಾರ ಸಾರ ವರ್ಷದ ಇತಿಹಾಸ ಉಪ್ಪಿ ಈ ಮಣ್ಣು ಒಂಜಿ ಪೊಣ್ಣನ ಅಕಲದಾಂತಿ ಅಮಸರದ ತೀರ್ಮಾನಗು ಕುಚ್ಚಣದ ಪಾತೆರಗು ತಿಕಲ್ದು ನಾಶದ ತಾದಿಪತ್ತೆರ ಏಪಲ ತಯಾರಿಜ್ಜಿ. ಎಂಕುಲೆ ನಡಕೆ ಪಾತೆರ ಇಷ್ಟಾಂಡ ಮೂಲುಪ್ಪೊಲಿ ಇಜ್ಜಿಂಡ ಅರಂತಣದ ರಾಜ್ಯ ತಡ್ಡೆದ ಬಾಕಿಲು ದೆತ್ತಿದೆ ಉಂಡು ಕಾರು ಪಿದೈದಿ ಒಲಿ. ಸರಿಯಾಯಿನ ಪಾತೆರ ಪಂಡರು ಮಾಮಣ್ಣ. ಮಾಮಿನ ಸ್ವಾಭಿಮಾನ ಬೆಂಗು ಮಾಯಕದ ಪಾತೆರನು ಇತ್ತ ಎಂಕುಲ ತೂವೋಳು. ಉಂಟಾಲೆ ನನ್ನ ಒಂಜಿ ತುಚ್ಚಣದ ಪಾತೆರ ಪಂಡಳಲ ಸೋಮನಾಥನ ಮಿತ್ತ ಆಜುಂಡು. ಬೇತ್ರದ ಪುಣ್ಯ ಮಣ್ಣಿಡು ಪುಟ್ಟಿನ ಈ ಪೊಣ್ಣು ಮಗಲು ಏ ಪಗಲ ನೆಲತ ಮೂರಿನ ಅಗತದ ಪೋವಯಲು ಕುಂತಿ ಮಂಡು ಗಾತ್ರ ಪನ್ಪಿ ಬಾಸಿ ಗಾತ್ರ ವಾದ್ಯಾವುಗಳ ತಯಾರಾದಿ ಉಲ್ಲಲು. ಜನ್ಮ ಕೊನ್ನ ದೇಶ ಸ್ವರ್ಗುಡ್ದಲ ಮಿತ್ತ ಪನ್ಪಿ ಸಂದೇಶನು ಸಾರ್ನ ಈ ದೇಶದ ಮಣ್ಣದ ಸಂಸ್ಕಾರ ಎನ್ನ ನೆತ್ತೆರಡ್ಲ ಉಂಡು. ನಿಕ್ಲಿನ ಸ್ವಾರ್ಥದ ಬದುಕಿಗೆ ಧಿಕ್ಕಾರ ಪಡು ಅಂದು ಯಾನ್ ಪೋಪೆ ಎನ್ನ ಕಲ್ಲದ ಬಲ್ಲಲ್ಲ ಒಯ್ತಂದು ಪೋಪೆ ಒಯ್ತಂದು ಪೋಪೆ ಒಯ್ತಂದು ಪೋಪೆ. ದುಷ್ಟನ ಗೊಬ್ಬುಲ ನಡತುಂಡು ಅದಗ ಮಣ್ಣದ ದೇವಿಗೆ ಜಮ ಅಪಮಾನ. ಸಣ್ಣೋಡು ಸೆಲಿತೆ ಕಂತ್ರಿದ ಬುದ್ಧಿಡು ತುಂಬುದಿ ಭೂಮಿದ ದುನ್ನನು ಮರತದು. ತುಳುನಾಡದ ಸ್ವಾಭಿಮಾನನೆ ಪೊಣ್ಣ ರೂಪಡೆ ಜತ್ತದು ಬತ್ತಿನಂಗೆ ಅಬ್ಬಕ್ಕ ದೇವಿ ತನ್ನ ಜೋಕುಲೆ ಪತ್ತದು ಕುಡಲನು ಬುಡುಬುಡುದು ನಡತದು ಬತ್ತಲು. ಆಂಡ ದೇವೆರನ ನಿಲೆ ಬೇತನೇ ಆದಿತ್ತನು. ಬೆದ್ರದ ಚೌಟೆರನ ಆಡಲ್ತೆಗೆ ಸೇರ್ದಿನ ಉಳ್ಳಾಲದ ಆಳ್ವಿಕೆಗ್ ಗುರಿಕಾರನ ನಾಡೊಂದಿತ್ತಿನ ಸಮಯ. ಬೆದ್ರದ ಸರ್ವೆರ್ಲ ಸಭೆ ಸೇರ್ದು ಅಜತದು ಒಂಜೇ ಅಭಿಪ್ರಾಯ ಪಂಡೆರು, ಉಳ್ಳಾಲೋಗು ಅಬ್ಬಕ್ಕ ಉಳ್ಳಾಲೋಗು ಅಬ್ಬಕ್ಕ. ಕುಡ್ಲ ದರಂತಡೆಗು ಉಂಡಾಯಿ ಅಭಿಪ್ರಾಯ ಭೇದಗು ಸರಿಯಾಯಿನ ಉತ್ತರ ತಿಕ್ಕಂಡು. ಉಳ್ಳಾಲೋಡು ಅಬ್ಬಕ್ಕಗ್ ಪಟ್ಟಾಭಿಷೇಕದ ತಯಾರಿ ಜೋರುಡೆ ನಡತನು. ಅಂದ್ ಆ ದಿನೊಲ ಬತ್ತನು. ಒಂಜಿ ದಿನ ಶುಭ ಮುಹೂರ್ತೊಡು ಉಳ್ಳಾಲದ ರಾಣಿಯಾದ ಅಬ್ಬಕ್ಕ ದೇವಿ ಪಟ್ಟ ಏರಿಯ ಅನುಭವಸ್ಥೆ ತಿಮ್ಮುನಾಯ್ಕೆರು ಮಂತ್ರಿ ಆಯರು. ಊರುಗು ಊರೇ ಸಂಬುರ್ಮೊಡು ನಲಿತುಂಡು ತಿಳಿತುಂಡು. ಬಾರಿ ಸಂತೋಷ ನಂಗೆ ಈ ದಿನೊಟ್ಟು, ಬಾರಿ ಉಲ್ಲಾಸ ನಂಗೆ ಈ ದಿನೊಟ್ಟು, ಬಾರಿ ಸಂತೋಷ ನಂಗೆ ಈ ದಿನೊಟ್ಟು, ಬಾರಿ ಉಲ್ಲಾಸ ನಂಗೆ ಈ ದಿನೊಟ್ಟು. ಊರುಗೊಂಜಿ ರಾಣಿಯಾದ ಬತ್ತೇರಿಡೆಗು, ಊರುಗೊಂಜಿ ರಾಣಿಯಾದ ಬತ್ತೇರಿಡೆಗು, ಮಿತ್ತ ಮೀರಿ ಲೋಕೋರ್ದು ಜತ್ತೇರಿಡೆಗು, ಮಿತ್ತ ಮೀರಿ ಲೋಕೋರ್ದು ಜತ್ತೇರಿಡೆಗು. ಬಾರಿ ಸಂತೋಷ ನಂಗೆ ಈ ದಿನೊಟ್ಟು, ಬಾರಿ ಉಲ್ಲಾಸ ನಂಗೆ ಈ ದಿನೊಟ್ಟು, ಬಾರಿ ಸಂತೋಷ ನಂಗೆ ಈ ದಿನೊಟ್ಟು, ಬಾರಿ ಉಲ್ಲಾಸ ನಂಗೆ ಈ ದಿನೊಟ್ಟು. ಪೆದಂಬೇರು ಜಾನಿಯರು ನೀರ್ದು ಉಂತುಂಡ ಅಕ್ಲಿನ್ ಕಟ್ಪುವೆರು. ಊರುಡಿತ್ತಿ ಪೆದಂಬೇರು ಜಾರಿಯರು ನೀರ್ದು ಉಂತುಂಡ ಅಕ್ಲಿನ್ ಕಟ್ಪುವೆರು. ಮಾಯಕದ ರೂಪದ ದೇವತೆನೇ ನಂಗಾದು ಬತ್ತಿನ ದೇವರೇ, ಮಾಯಕದ ರೂಪದ ದೇವತೆನೇ ನಂಗಾದು ಬತ್ತಿನ ದೇವರೇ. ಪೆದ್ಯಪ್ಪೆ ನಂಗಿನಿ ರಾಣಿ, ನಮ್ಮ ಪೆದ್ಯಪ್ಪೆ ನಂಗಿನಿ ರಾಣಿ. ಬಾರಿ ಸಂತೋಷ ನಂಗೆ ಈ ದಿನೊಟ್ಟು, ಬಾರಿ ಉಲ್ಲಾಸ ನಂಗೆ ಈ ದಿನೊಟ್ಟು, ಬಾರಿ ಸಂತೋಷ ನಂಗೆ ಈ ದಿನೊಟ್ಟು, ಬಾರಿ ಉಲ್ಲಾಸ ನಂಗೆ ಈ ದಿನೊಟ್ಟು. ಊರುಗೊಂಜಿ ರಾಣಿಯಾದ ಬತ್ತೇರಿಡೆಗು, ಊರುಗೊಂಜಿ ರಾಣಿಯಾದ ಬತ್ತೇರಿಡೆಗು, ಮಿತ್ತ ಮೀರಿ ಲೋಕೋರ್ದು ಜತ್ತೇರಿಡೆಗು, ಮಿತ್ತ ಮೀರಿ ಲೋಕೋರ್ದು ಜತ್ತೇರಿಡೆಗು. ಇಂಚ ಮಾತೆರ್ಲ ಸಂಬುರ್ಮೊಡು ನಲಿತೇರು ತಿಳಿತೇರು. ಪಟ್ಟ ಏರಿನ ರಾಣಿ ಅಬ್ಬಕ್ಕ ಒಂಜಿ ಚಣಲ ಹಾಲು ಮಲ್ತಿ ಜನ ಕುದುರೆ ಏರುದು ಊರು ತಿರುಗಿರ ಸುರುಮಲ್ತೇರು. ನಾಡುದ ಜನುಕುಲ ಬದುಕು ಬೆನ್ನಿ ಬುಲೆಸಲೆ ಪೆತ್ತ ಕೈಕಂಜಿ ಮಾತೆಲ್ಲ ತುಯ್ಯರು. ಪಡಿಲು ಬೂರಿನ ಕಂಡ ತೂದು ಕಣನೀರು ದೆತ್ತೇರು. ಓ ಅಣ್ಣ ಮಣ್ಣ ಜೋಕುಲೆ ಭೂಮಿರ್ಪೆ ಉಡಲನು ಪಡಿಲು ಪಾಡಡೆ, ನಂಕ್ ನಿಲೆ ಬಿಲೆ ಬೇಲೆ ಕುರ್ಪಿ ಅಪ್ಪಿಗು ಬೇನೆ ಕೊರಡೆ. ಬೆಂದೆಂಡ ಉನುವ ಬೆಂದೆಂಡ ಉನುವ ತುಡಿತನಾದ ಸೊರೆ ನಮ್ಮ ಉಡನುಗ್ಲಾ ತಾಗಡು. ನಿಕ್ಲೆ ಕಷ್ಟಗ ಯಾನುಲ್ಲೆ ನಾಡ ಕಷ್ಟಗೂ ಸೋಮನಾಥೆ ಉಲ್ಲೆ. ಬ್ಯಾರಿ ಪುರ್ಪು ಬಟ್ಟೆ ಶೆಟ್ಟೆ ಸೂದ್ರೆ ಬೋವಿ ಗಾಣಿಗೆ ಪನ್ಪಿ ಬೇದದಾಂತೆನೆ ಒಂಜಪ್ಪೆ ಜೋಕುಲ್ಲೆಕ್ಕ ಬೆನ್ಕ ಈ ತುಳುನಾಡುಗಾದ ಸೈಕ. ಇಂಚ ತನ್ನ ಬೀರ ಪಾತೆರೊಡು ಜನಕುಲನ ಮನಸ್ಸು ಗೆಂದ್ಯಲು ಅಬ್ಬಕ್ಕ. ಬಾಯಿಡು ಪಣ್ಣಿನ ಪಾತೆರೊಡು ಮಾತ್ರತ್ತು ಕಾರ್ಯೊಡ್ಲ ನಡಪಾದು ತೋಜಯಲು. ತೋಡುಗು ಕಟ್ಟಪುನಿ ಕಟ್ಟಯಲು ಕೆದು ತೊಡಯಲು ನೀರಿದ ಕುಳ ಪರಪು ಲೆಕ್ಕ ಮಲ್ತಲು. ತಾನೇ ಕಚ್ಚ ಕಟ್ಟದು ಬೆನ್ನಿ ಕಂಡಗು ಜತ್ತಲು ದತ್ತಲು ನೇಜಿ ನಡಿಯಲು. ತುಳುವೆರೊಟ್ಟಿಗೆ ತುಳುವೆರಾದು ಬೆನ್ಪಿನಕುಲೊಟ್ಟಿಗೆ ಬೆಂದುದು ಒಂಜಾಯ ಒಂಜಾಯ. ತುಳುವ ನಾಡದ ಪೊರ್ಲು ತುವರೆ ಸಾರ ಕಣ್ಣುಲ ಯಾರದು ತುಳುವ ಮಣ್ಣದ ಮೋಕೆ ಬಯಕೆ ಕಲ್ಲು ಬಲ್ಲಡು ಒಯ್ಬುಂಡು ತುಳುವ ನಾಡದ ಪೊರ್ಲು ತುವರೆ ಸಾರ ಕಣ್ಣುಲ ಯಾರದು ತುಳುವ ಮಣ್ಣದ ಮೋಕೆ ಬಯಕೆ ಕಲ್ಲು ಬಲ್ಲಡು ಒಯ್ಬುಂಡು ಓಲು ತುಂಡಲ ಪಚ್ಚ ಪಜಿರದ ಬಾರೆ ತಾರೆದ ತೋರಣ ಕಣ್ಣ ನಿಜ ಪಜ ಪಾಡ್ದು ಜೈದಿನ ಪೊಟ್ಟೆ ದಿಂಚಿನ ಕಣ್ಣನ ಓಲು ತುಂಡಲ ಪಚ್ಚ ಪಜಿರದ ಬಾರೆ ತಾರೆದ ತೋರಣ ಕಣ್ಣ ನಿಜ ಪಜ ಪಾಡ್ದು ಜೈದಿನ ಪೊಟ್ಟೆ ದಿಂಚಿನ ಕಣ್ಣನ. ನೇಮಕೋಲ ಆಟಿ ಕಳಂಜಲ ಜೋಗಿ ಮಾನೆ ಮೀ ವೇಷನ ಕರ್ಗೋಲು ಮಾದಿರ ತುಳುವ ನಾಡದ ಪೊರ್ಲು ಪೊಲಿಕೆದ ನಲಿಕೆನ ನೇಮಕೋಲ ಆಟಿ ಕಳೆಂಜಲ ಜೋಗಿ ಮಾನೆ ಮೀ ವೇಷನ ಕರ್ಗೋಳು ಮಾದಿರ ತುಳುವ ನಾಡು ಪೊರ್ಲು ಪೊಲಿಕೆದ ನಲಿಕೆನ ವಾರಸಂತೆಲ ಬೇರ ಪೊರ್ಲುಲ ನಮ್ಮ ಪೊರ್ಲುದ ಉಳ್ಳಾಲ ತುಳುವ ನಾಡದ ಪೊರ್ಲು ತುವರೆ ಸಾರ ಕಣ್ಣುಲ ಯಾರದು ತುಳುವ ಮಣ್ಣದ ಮೋಕೆ ಬಯಕೆ ಕಲ್ಲು ಬಲ್ಲಡು ಒಯ್ಬುಂಡು ತುಳುವ ನಾಡದ ಪೊರ್ಲು ತುವರೆ ಸಾರ ಕಣ್ಣುಲ ಯಾರದು ತುಳುವ ಮಣ್ಣದ ಮೋಕೆ ಬಯಕೆ ಕಲ್ಲು ಬಲ್ಲಡು ಒಯ್ಬುಂಡು. ತುಳುನಾಡದ ಜವನರ ತಂಡನು ಕಟ್ಯಲು ಅಕುಲೆಗೆ ಕುಸ್ತಿ ಕುದುರೆ ಸವಾರಿ ದೆಂಗ್ ತಪ್ಪವನಿ ಪಗರಿ ಬಿಲ್ಲು ಬಿಜ್ಜೆಲೆನು ಕಲ್ಪಯ ಕಡಲ ಬರಿ ಗಟ್ಟಿ ಕಟ್ಟನು ಕಟ್ಯಲು ಕೋಟೆ ಕಟ್ಟಾಯ ಪಗೆತಕುಲೆ ಸುಲಭುಡು ಬರಂದಿಲಕ ಸರ್ವ ತಾದಿಲ ಮಲ್ತ ತನ್ನ ವಾಡದ ಬಿರ್ಸೆರೆನು ಸೇರಾದು ಕಡಲು ನೀಂದೆರೆ ವಾಡಗಿಡಪೆರೆ ವಾಡಡು ಪೆಟ್ಟು ಮಲ್ಪೆರೆ ಇಂಚ ಉಳ್ಳಾಲದ ಬೀರೆರೆಗು ಸರ್ವ ಬಿಜ್ಜೆಲ ಒಲಿದು ಬತ್ತಂಡು ತನ್ನ ಜೋಕುಲೆಗಲ ಬಿಜ್ಜೆ ಕಲ್ಪಯ ಉಳ್ಳಾಲ ದೂರು ಪಟ್ಟೆ ಸೀರೆ ತುತ್ತಿನಂಗೆ ಪೊರ್ಲಾದು ಉಂತುಂಡು ಬುಲೆಸಲೆ ಹೆಚ್ಚಿಂಡು ತುಪ್ಪೆ ಏರಿಂಡು ಉಳ್ಳಾಲಡು ದಕ್ಕೆ ಮಲ್ತದು ಪರದೇಶದ ಕ್ಲೆಡ ಬ್ಯಾರ ಸುರು ಮಲ್ತನು ಬಣ್ಣದ ಕುಂಟು ಏಲಕ್ಕಿ ಪುಳಿಮುಂಚಿ ತಾರಾಯಿಗು ಪರದೇಶಡು ಭಾರೀ ಬೇಡಿಕೆ ಬತ್ತಂಡು ಪದ್ದೆಯಿ ಪಣವು ಉಳ್ಳಾಲಗು ಪರತದು ಬತ್ತಂಡು ನಾಡದ ಸಂಪತ್ತು ಹೆಚ್ಚಾಂಡು ವರ್ಂಬಕೆದು ಇತ್ತಿ ಜಾಗೆಡು ಅರಂತಡೆ ಕಟ್ಟಾಯ ಭಕ್ತರೆಗಾದ ಆದಿನಾಥ ವೃಷಭನಾಥ ದೇವೆರ್ನ ಬಸದಿ ಕಟ್ಟಾಯ ತನ್ನ ಇಷ್ಟರೆ ಕೂಟಡು ತಿಮ್ಮುನಾಯ್ಕೆರು ರಾಮ ಬಲಿಪೆರು ಆಲಿಖಾನ್ ಸೀನಪ್ಪಯ್ಯರು ಇಂಚ ದೇಶಭಕ್ತ ಉಳ್ಳಾಲದ ಮಣ್ಣ ಪೀರ್ತಿದ ಮಾಮಲ್ಲ ತಂಡ ಕಟ್ಯಲು ಮಾತಾ ರೀತಿಡ್ಲ ಬೆಳಗೆರೆ ಸುರುವಾಂಡು ಉಳ್ಳಾಲ ಅದಗತುಲೆ ವೈಸರಾಯನ ಕಣ್ಣು ಕೆಂಪಾಂಡು ಕಾರಾವಳಿದ ಅರಸು ನಾಕುಲು ಎಂಕ್ಲೆಗ್ ಕಾಪ ಕಾಣಿಕೆ ಕೊರೊಂದುಲೇರು ಆಂಡ ಆಂಡ ಒಂಜಿ ಪೊಣ್ಣು ಪೊಂಜವು ಆಳುನ ಉಳ್ಳಾಲೊಡ್ದು ಕಪ್ಪ ಬೈಜ ಮೀಸೆ ಐತಿ ಎಂಕ್ಲೆಗ್ ನೆಡ್ದು ಮಿತ್ತದ ಅವಮಾನ ಉಂಡ ಬಾಲಿ ಬುಡಿಯರೆ ಬಾಲಿ ಖಂಡಿತ ಬುಡಿಯರೆ ಬಾಲಿ. ರಾಣಿ ಅಬ್ಬಕ್ಕಗೂ ವೈಸ್ರಾಯ್ ಬರೈನ ಓಲೆ ನೆಕ್ ದುಂಬುಡ್ದಿಂಚಿ ಉಳ್ಳಾಲೊಡ್ದು ಎಂಕ್ಲೆಗ್ ಕಾಪ ಕಾಣಿಕೆ ಬರೊಂದಿತ್ತಂಡು ಅಂಡ ರಡ್ಡು ವಾಡ್ಸೋರ್ದಿಂಚಿ ದಾಗ್ ಬಾಯ್ಚಿ 1000 ಕೊಂಡೆ ಎಣ್ಣೆ 1000 ಮುಡಿ ಅರಿ ಬಾರು ಆವೆತ ಬಡ್ಡಿ ಸಮೇತ ಕಡಬೋಡ್ದು ಕೊರೋಡು ತಾತಂಡ ಎಂಕ್ಲೆನ ಎದುರ್ಸಾವೋಡು. ಓಲೆಡಿತ್ತಿನ ಒಕ್ಕಣ ತೂದು ಅಬ್ಬಕ್ಕನ ಕಣ್ಣು ಗೆಂಡ ಆಂಡು ಬಿಮ್ಮ ಅದಿರುಂಡು. ಅಬಕ ಉಂಟಾಲ ನಿನ್ನ ಬ್ಯಾಂಕ್ದಾಗೋಬನು ವಿಜಯನಗರ ಸಾಮ್ರಾಟರನ ಕಾಲದಿಂಚಿ ಮಾತಾ ಮಗಾಣಿದ ರಾಜರನ ಕುಲ್ಲ ಕಪ್ಪನು ಕೊರಂದಿತೇರ್ ಇತ್ತ ನಿಕುಲೆಗ್ ದಾನೆ ದಾಡೆ ಎಂಕುಲೆಗ್ ಬಾಕಿ ಬಾರೋಡಾಯ್ನ ಸಾರ ಕೊಂಡೆ ಎಣ್ಣೆ 1000 ಮುಡಿ ಆರಿ ಬಾರ್ ದುಂಬಾಬಾ ಎಂಕುಲೆ ಕಾರ್ದಾಡಿಕ್ ಬಾರ ಉಳ್ಳಾಲೋಡು ದಕ್ಕೆ ಕಟ್ಟಿಯರೆ ಎಂಕುಲೆಗ್ ಸಾಯ ಮಾಲ್ಪ್ಲೆ ತಾತಂಡ ಉಳ್ಳಾಲ ಪೊತ್ತದು ಸುಖಾರಿಯಾವು. ಉಂತಾಲಯ ಕೆಂಚಲ ನಿನ್ನ ಪರಂಗಿ ಬುದ್ಧಿನು ಉಳ್ಳಾಲದಾನೆ ಭಾರತಡುಂಡ ತುಳುನಾಡುಂಡ ಅತ್ತು ಪೋರ್ಚುಗಲ್ಡುಂಡ ಸರಿಯಾದ ತೆರಿಯನು ತುಳುನಾಡದ ಮಣ್ಣ ಜೋಕುಲು ಎಂಕುಲು ಇನಿ ಒಂಜಾದು ಉಂತುದ ದುಂಬುದ ಹೇಳಿಲು ಅಲ್ಕ ಬುದ್ಧಿ ದಕ್ಕುಲು ಪೋಳಿಗೆ ದಕ್ಕುಲು ಕಪ್ಪ ಕೊರ್ದು ಪಿರು ಅಕುಲು ತಪ್ಪು ಮಲ್ತಿನೇನು ಅವಿನ ಬಡ್ಡಿ ಸಮೇತ ತೀರ್ಸಾವರೆ ತುಳುವಪ್ಪಿನ ಪುಣ್ಯ ಬಂಜಿಡು ಪೊತ್ತಿನಾಲು ಈ ಅಬ್ಬಕ್ಕ ಪನ್ಪಿ ಸತ್ಯ ನಮ್ಮದ ಪಡ ಪಿರ ಪಿಜಿರ್ದು ಪೋಂಡು ಕೆಂಚರನ ಪಡೆ ಅವಮಾನ ಅವಮಾನದ ಮಿತ್ತು ಅವಮಾನ ಮಾಮಿನಿ ಎಂಚ ಬಗ್ಗವಾಡು ಚಾಚೆ ಇಂಚ ತರಕಂತ ಪಾಡದಿತ್ತಿನ ಕಂದಡಿ ಕಾಮರಾಯಗು ಬೊಕ್ಕ ಪೋರ್ಚುಗೀಸೆರಡ ಇಷ್ಟಾದಿಗದ ಪಾತೆರ ಸುರುಮಲ್ತೆ ಅಕುಲೆಗು ತನ್ನ ಕುಡಲಡೆ ಕೋಟೆ ಕಟ್ಟೆರೆ ಜಾಗೆ ಕೊಡಿ ಜಾನೆ ತುಳುನಾಡದ ಮಾತಾ ಅರಸುನಾಕೋಲ ಕಾಪ ಕೊರ್ಪೇರು ಮನೆ ಪೂಜೆರು ಆಂಡ ಅಬ್ಬಕ್ಕ ನಂಗೆ ಕಾಪ ಕೊರ್ಪೂಜಾಲ ಮೋರಾನಿ ಮೋರಾನಿ ನಮ್ಮ ಕೊಲೆನು ಕುದುರೆಡು ಅಂತದು ಕಾತಿ ಬೀಜದ ಗೆಲ್ತದಲ್ಲ ಆ ಬ್ಯಾಲೆ ಸೊಕೆ ನಮ್ಮ ಮರ್ದು ಗುಂಡು ಪೀರಂಗಿ ಬೇಡಿ ಈತದು ದಾದಾ ಪ್ರಯೋಜನ ಬೊಕ್ಕ ಬೊಕ್ಕ ಪೊನ್ನಡ ಸೋಲು ಸೋಲು ಆಂಡ ಉಂದೇನು ಸಾಯ್ಸರೆ ಸಾಧ್ಯ ಈಜಿ ನಮ್ಮ ಇಷ್ಟೇ ಕಾಮರಾಯನ ಸಹಾಯ ಪಡೆದು ನಡಪಡು ನಮ್ಮ ಸೈನ್ಯ ಉಳ್ಳಾಲೋಗು ಉಳ್ಳಾಲೋಗೆ ಸೂಕೊರ್ಲೆ ರಾಣಿನ ಬೇಡಿದೀದು ಕೇರ್ಲೆ ಉಳ್ಳಾಲದ ಪೇದಂಬೇರೆ ನಾಟಗು ಮರ್ದು ಮಾಲ್ಪುಲೆ. ಅಬ್ಬಕ್ಕನ ಆಸ್ಥಾನಡು ಕತ್ತಲೆ ಸಮಯ ದಿಂಗು ಕೆಬಿತಕುಲು ಬತ್ತದು ಗುಸುಗುಸು ಪಂಡೇರು ಅಬ್ಬಕ್ಕಡ ಅಬ್ಬಕ್ಕನ ಕಣ್ಣು ಕೆಂಪಾಂಡು ಬಿಮ್ಮ ಅದಿರುಂಡು ಉಳ್ಳಾಲದ ರಚ್ಚಣೆಗಾದು ಪೊರುಂಬೆರೆ ಪ್ರಾಣೋನೇ ಕುರಿಯರ ತಯಾರಾದು ಗಟ್ಟಿ ಮನಸ್ಸುಡು ಉಂತಿಯಳು ಅಬ್ಬಕ್ಕ ಮನಸ್ಸುರೇ ಸುಗಿತಲು ಸೋಮನಾಥನ ಭಗವತಿನ ಲೆತ್ತಲು ಲೆತ್ತಲು ತನ್ನ ಕುಲೆನು ಪ್ರೀತಿದ ಪ್ರಜೆಕುಲೆ ದುಂಬುದ ವಯಸ್ಸರಾಯಿ ಪೋಯೆ ಇತ್ತೆ ಬತ್ತೆ ಪೊಸ ವಯಸ್ಸರಾಯಿ ಆಂಟನಿ ಡಿ ನೊರೊನ್ನೊ ಆಯಲ ಬೊಬ್ಬೆ ಪಾಡುಂದುಲ್ಲೇನಾ ಎನ್ನ ಪ್ರೀತಿದ ಮಣ್ಣ ಜೋಕುಲೆ ಉಳ್ಳಾರದ ಮರ್ಯಾದೆ ಒರಿಪೆಲೆ ಗಾತ್ರ ತುಳುವೆರೆ ತಂಕನ ತಿರುಪೈರೆ ಗಾತ್ರ ಮಾತೆರ್ನ ಬೆಲೆ ಊರುಗಾದು ಪ್ರಾಣ ಕೊರಿಯರೆ ಥೈರಾಯಿ ಬಂದುಳೆ ಎನ್ನ ರಾಜ್ಯ ತಟ್ಟಣ ಕೀರ್ತಿ ಸೀನ ಪೈಯರೆ ರಾಮ ಬಲಿಪೆರೆ ತಿಮ್ಮಣ್ಣ ನಾಯ್ಕರೆ ಆಲಿ ಖಾನ್ ಇಸ್ಮಾಯಿಲ್ ಅಣ್ಣ ಬಲೆ ಬಲೆ ಜಾತಿ ಧರ್ಮನು ಹುಟ್ಟು ಎನ್ನೊಟ್ಟಿಗೆ ಇಡೀ ಮುಟ್ಟ ಸಾಕಾರ ಮಾತೆಲ್ಲ ಬಲೆ ನಮ್ಮ ಅಪ್ಪನ ಸೇವೆಗೂ ನಮ್ಮ ಅಪ್ಪನ ಸೇವೆಗೆ ಅವಕಾಶ ಬಂದು ಬಲೆ ಬಲೆ ಬಲೆ. ಸಾರ ಸಾರ ಸಂಖ್ಯೆಡು ಮರಕಲೆರು ಮುಸ್ಲಿಮೇರು ಗಾಣಿಗೇರು ಬಿರುವೆರು ಬಂಟೇರು ಇಂಚ ಮಾತ ವರ್ಗದ ಬೀಸೆರ್ಲ ಕೈಕ್ಲೆಗ್ ಆಯುಧ ಪತ್ತದು ನಡತೆರು ಅಂಕೊಗು ಪೋರ್ಚುಗೀಸರ ವಾಡ ಕತ್ತಲಡೆ ಕಡಲಡು ಬರ್ಪುನ ತೋಜಿಂಡು ಉಳ್ಳಾಲದ ಬಿರ್ಸೆರು ಮೇಯ್ಕಿ ಎಣ್ಣೆ ಪೂಜಿದು ಕೈಟ್ ಕತ್ತಿ ಪತ್ತದು ಕಡಲಡು ದೆಂಗುದು ಪೋರ್ಚುಗೀಸರ ವಾಡವು ಸೂಕರಿಯರು. ಕೆಲವೆನು ಮಗತೆರು ಒಂಜಿ ಉಳ್ಳಾಲದ ಗುಟ್ಟುದ ಪಡೆ ಕುಡ್ಲದ ಪರಂಗಿದ ಕುಲನ ಡೇರೆಗ್ಲ ಸೂಕುರಿಯರು ಅವೆತ್ತ ನಡುಟು. ಅಮ್ಮ ಈ ಪೊರ್ಂಬಾಟದ ಸಮಯಡು ಇರಗೊಂಜಿ ಕೈಪೆದ ಸುದ್ದಿನ ಕನತೆ ಈ ನತದೃಷ್ಟಿ ತಾತಾಂಡೆ ನಾಣ್ಣಪ್ಪಯ್ಯರೆ ಬೇಗ ತರೆಕಂತ ಪಾಡ್ದರು ಬಿಮ್ಮ ಅದ್ರೊಂದುಂಡು ಕಾಯ ನಡುಗೊಂದುಂಡು ವಾ ಕಷ್ಟ ಕಾಲೋಡ್ಲ ಧೈರ್ಯದ ಪಾತ್ರ ಪನ್ಪಿ ಈರೇ ಇಂಚ ಆಸ್ಕಿಯರೆ ಕಾರಣದಾದೆ. ಅಬ್ಬೆ ಯಾನು ಕನತಿ ಸುದ್ದಿ ಅಂಚಿನ ಕಠೋರ ವಾಯಿನ ಮನಸ್ಸು ಗಟ್ಟಿ ಮಲ್ತೊಲ್ಲೆ. ಬದುಕುದುದ್ದಗ್ಲ ಸಾಲ ಸಾಲ ಪೆಟ್ಟು ತಿಂದಿ ಈ ಜೀವ ತುಳುನಾಡಿದ ಪೆರ್ಮೆಗಾತ ಗರ್ವಡುಂತಿನ ಈ ಜೀವ ಎಂಚಿನ ಸುದ್ದಿಲ್ಲ ತಾಂಗೆರೆ ತಯಾರಾದೆ ಉಂಡು ನಾಣಪ್ಪಯ್ಯರೆ ಪಲ್ಲೆ. ಅಮ್ಮ ಕುಡ್ಲದರಸುಲು ಈ ಲೋಕ ಬುಡಿಯರಿಗೆ ಹಾ ಸೋಮನಾಥ ದಾದ ಬಂಡರು ದಾದ ಬಂಡರು ದಾದ ಬಂಡರು ಅಂದಮ್ಮ ಕೋಡದ ದಿನ ತಾನಿ ಏರೋ ಎಂಚಿನೋ ಪಿರವುಡು ಸುರಿಯ ಪಾಡ್ದು ಅರಸುಲೆನು ಮುಗಿತೆರಿಗೆ. ಹಾ ಸೋಮನಾಥ, ಕಡೆಕ್ಲ ಹೀರೆ ಮಗಲೆ ಕರಿಮಣಿನೇ ಕಡ್ತು ಬುಡಿಯರ ದೇವರೇ. ದೇವರೇ, ಹಿಂಕ ಮಾಂಗಲ್ಯ ಭಾಗ್ಯ ಕೊರ್ನ ಎನ್ನ ಪತಿ ದೇವರೇ, ತುಳುವ ಮಣ್ಣದ ಸ್ವಾಭಿಮಾನ ಗಾತ್ರ ಈರೆಡ್ದು ದೂರ ಬರ್ತೇನೆ ವಿನಃ ಹೀರೆ ಎನ್ನೊಟ್ಟಿಗೆ ಇದ್ದರೆ ಎನ್ನ ಪಾಲ್ದ ತುಡರಾದ ಕರಿಮಣಿತ ರೂಪುಡಿನ ತಿಗಲಡೆ ಬೆಳಗೊಂದಿದ್ದರೆ ದಿನನಿತ್ಯ ಪುಲ್ಯ ಕಾಂಡೆ ಲಕ್ಕನಗ ರಾತ್ರಿ ಜೆಪ್ಪುನಗ ಕರಿಮಣಿನ ಕಣ್ಣಿಗೆ ಒತ್ತಂದಿನ ದಿನ ಇಜ್ಜಾಂಡು. ದೇವರೇ, ಇನ್ನು ನೆಕ್ಕಲ ಬರ ಕೊರಿಯಲ. ಬದುಕಿದ ನಡಕೆ ಅವೆತನೇ ಸಾದಿಡು ಪೋನುಂಡು. ಕೊಡೆ ಆರು ಇನಿಯಾನು ಎಲ್ಲೆ. ಹಾ ನಾಣಪ್ಪಯ್ಯರೇ, ಬೇಗ ಪಿದಡಿರೆ ತಯಾರಿ ಮಲ್ಪುಲೆ. ಕಡೇತ ಸರ್ತಿ ಅನ್ನ ಮೋನೆ ತೋಡೊಂದು ಆಸೆ ಆತಂಡು ಪೋದು ಬರ್ಕ. ಇಜ್ಜಮ್ಮ, ಅವೇಕ್ಲ ನಂಕ ಯೋಗಜ್ಜಿ ಕೋಡೆನೆ ಅರೆನ ಪೂರ ಕಾರ್ಯಲ ಮುಗಿತೆರಿಗೆ. ಹಾ ಚದಿತನ ಕಾಮರಾಯ, ಎನ್ನ ಬದುಕಿಗೆ ಚದಿತನ. ಮುಗಿಡು ಮುಗಿಡು ಪೂರ ಮುಗಿಡು ಕಾಮರಾಯ. ಇನಿ ಈ ಪರ್ದೇಸಿನ ತಲೆ ಚೆಂಡು ಕೊಪ್ಪುದು ಎಲ್ಲಿ ದಾನಿ ನಿನ್ನಡೆಗೆ ಬರ್ಪೆ. ಬಲಿಕ್ ತಯಾರಾರ, ಬಲಿಕ್ ತಯಾರಾರ. ಜೈ ಸೋಮನಾಥ. ಗಂಡನಿ ತೀರ್ಪೋಯಿನ ಬೇನೆದ ಗೆಂಡ ಉಡಲ್ಡ್ ಕಟ್ಟೊಂಡಲು ಗಡ್ಸದ ಪೊಣ್ಣು ದುಂಬರಿಯಲು ಲಡಾಯಿ. ಆಂಡ ಈ ಸರ್ತಿ ಮಲ್ಲ ಸಂಖ್ಯೆಡು ಬತ್ತಿನ ಪರಂಗಿದಕುಲು ದೂರೊಡೆ ಬೆಡಿಬುಡಿಯರು ಗುಂಡು ಪಾರಾಯ ತುಳುವೆರು ಕತ್ತಿ ಬಿರುಪಗರಿಡು ಅರಂಟಿಯರು ನಮ್ಮ ಕುಲೆ ಕೈಜಾರೊಂದು ಬತ್ತಲು ವಿಸಯ ತೆರೀನ ಅಬ್ಬಕ್ಕ ತಾನೇ ಕುದುರೆ ಎರಿದು ಬತ್ತಲು ನಾಲು ಮೇಯ್ಟ್ಲ ಜಯಕಾರ ಕೇಳು. ಆತನಗ ಪಿರವಂಜಿ ಅಲ್ಕುಬೂರ್ನ ವಿಷಯ ಹಬ್ಬಕ್ಕನ ಕೈತಲು ಬತ್ತನು. ಅಮ್ಮ, ಪರ್ದೇಸಿಲಿನ ಚರ್ಬಿದ ಗೊಬ್ಬುಗು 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 ದಾನೆ ಅಂಡು ಸುಂದರಿ. ಎಂಚ ಪನ್ನಡಮ್ಮ ಈ ನಾಲ ಇಡು. ಬೇನೆ ತಿಂದು ತಿಂದು ಮನಸ್ಸು ಕಲ್ಲಾತಿನ ಈ ಅಬ್ಬಕ್ಕಗು ವಾಸುದ್ದಿಲಾ ಬೇನೆ ಕೊರಂದು ಪನಪೆ. ಅಮ್ಮ, ಚಿಕ್ಕರಾಯರು ಬಲಿಯಾಯರು ಆರಿನ ಸರ್ರನು ಪತ್ತೊಂದು ಬೈದೆ. ಸೋಮನಾಥ, ಸೋಮನಾಥ, ತಾದ ಈರಿನ ಕೊಬ್ಬು ಪೊಣ್ಣಾದ ಪುಟ್ಟದ ಸ್ವಾಭಿಮಾನೋಡು ಮಣ್ಣದ ಪಿರ್ತಿಗಾದ ಪ್ರಾಣಾರ್ಪಣೆಗೆ ತಯಾರಾದ ಉಂತಿ ಎನ್ನ ಮನಸ್ಸ ಬಲನೇ ಉಯ್ತನುವರ. ಬಾಲೆ ಚಿಕ್ಕರಾಯ, ಚಿಕ್ಕರಾಯ, ತೆಲ್ತದ ನಲ್ತೊಂದು ಪೊಡಾಯಿನ ಉಡಲ ಭಾಗ್ಯ ಜ್ಯೋತಿಯೇ ತೆಕ್ಕದ ಪೋಡ. ಎನ್ನ ಕಾರ್ಯನು ಮಲ್ಪಡಾಯಿನ ನಿನ್ನ ಕಾರ್ಯನು ಯಾರು ಮಲ್ಪಡಾದ ಬತ್ತನ ಚಿಕ್ಕರಾಯ. ಮುಗೇಡು, ಪೂರಾ ಮುಗೇಡು, ಇನ್ನಿಕೆ ಮುಗೇಡು. ಸುಂದರಿ ತಿರುಮಲನ್ನೆಪ್ಪು ಅಲೆ ನಮ್ಮಲ ಮುಳ್ಳಾಲ ಗಾಟ ಒಲಿಪೋನ ಮಲ್ಲ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು. ಅಲೆನ ಪಗೆ ತೆರೆಯಂದಿ ಮದಟಿ ಕಾಪುನ ಬೇಳೆ ನಿನ್ನ ಅವೇ ಈ ಮಣ್ಣಿಗೆ ಸಂದಾಪಿ ಮಲ್ಲ ಸೇವೆ. ಪೋ ಪೋ ದೂರ ಪೋ, ಸೋಮನಾಥನಿಗ್ಲೇನು ಕಾಪಡು. ಸೋಮನಾಥಗ ಸಂದಾಯಿ ಪರಕೆದ ವಾಡದ ಕಾರ್ನಿಕ ಅಲೇನು ಕಾಪಾಡು ಕಾಪಾಡು. ಜೈ ಸೋಮನಾಥ! ಪೋರ್ಚುಗೀಸರ ಪಡೆ ಕಾಮರಾಯನ ಕುತಂತ್ರದ ಕುಡ್ಲದ ಪಡೆ ಸೇರಿದು ಕಾಡಿಗೆ ಸೂಕುರಿಯರು. ಉಳ್ಳಾಲ ಪೊತ್ತಿಯರ ಸುರುವಾಣ ಕತ್ತಿ ಪತ್ತದು ವೈರಿಲೆನ ತರೆ ಚೆಂಡು ಗೊಬ್ಬಿಯರ ಸುರುಮಲ್ತಿನ ಅಪ್ಪಕ್ಕನ ಕತ್ತಿಗೆ ಅವೇತೋ ಫಿರಂಗಿ ದಕ್ಲೆ ತರೆ ಬಲಿಯಾಣ ನೆತ್ತೆರ್ದ ಓಕುಲಿಯಾಣ. ಸುಯಿಂತಲು ಸುಯಿಂತಲ ಅಬ್ಬಕ್ಕ ಉಸುಲು ಬೇನೆದ ನರಂಬು ಕತ್ತೆರೊಂಡಲು ಪಾಪದ ಪೊಣ್ಣು ಜೀವ ಆಂಡಲ ರಕ್ತ ಸಿಲಕ ಗೊಬ್ಬೆ ಪಾಡ್ಯಲು ಮೇಯ್ನಿಲಿಕ ವೀರತನನು ದಿಂಜಾದು ನಾಡ ರಕ್ಷಣೆಗಾದು ಮಣ್ಣುಗಾದು ತನ್ನ ಹಕ್ಕದ ದೇಶ ಸ್ವಾತಂತ್ರ್ಯಗಾದು ಕಲ್ಲ ಮನಸ್ಸು ಗಟ್ಟಿ ಆಯಲು ತಂಕದ ಜಟ್ಟಿ ಆಯಲು ಬದುಕು ದುದ್ದೋಗುಲ ಹೋರಾಟ ಮಲ್ತಿನ ಅಬ್ಬಕ್ಕನ ತಿಗಲೆಗು ಕತ್ತಲದ ಮದೆಡ್ದೆ ಬತ್ತಿನ ಗುಂಡು ನಾಟು. ಜೈ ಸೋಮನಾಥ, ಜೈ ಸೋಮನಾಥ, ಜೈ ಸೋಮನಾಥ. ತುಳುವ ನಾಡದ ಪೊಲ್ಪುವಾಜಿಡು ರಾಣಿ ಅಬ್ಬಕ್ಕನಾರು ಪೊಡು ನಾಡ ಬಿರ್ಸೆದಿ ನೆತ್ತೆರಾಜಿಡು ದುಷ್ಟಕೂಟದ ಮಾಯೊಡು ತೂಯಿ ಸರ್ವೆರು ತಲೆನು ತಗ್ಗದು ಕಣ್ಣ ನೀರಿಡೆ ಮೀಯರು ಕೆಂಚಿ ಮೀಸೆದ ದುಷ್ಟೆರಾಂಡಲ ಕೈನು ದೇರ್ತೆರು ಭಕ್ತಿಡು ಕೆಂಚಿ ಮೀಸೆದ ದುಷ್ಟೆರಾಂಡಲ ಕೈನು ದೇರ್ತೆರು ಭಕ್ತಿಡು ಕೈನು ದೇರ್ತೆರು ಭಕ್ತಿಡು. ಅಂದ್ ಇಂಚ ಚೊಕ್ಕುದು ಪೋಂಡು ತುಳುನಾಡದ ಸ್ವಾಭಿಮಾನದ ಬುಲ್ಪು. ಎನ್ನ ನಾಡು ಎನ್ನ ಮಣ್ಣ ಎನ್ನ ಮಣ್ಣ ಜೋಕುಲು ಪಂದು ತುಳುನಾಡನು ಶುದ್ಧ ಮನಸ್ಸುಡು ಪಿರ್ತಿ ಮಲ್ತಿನ ಮಹಾತ್ಯಾಗ ಜೀವಿ ಅಬ್ಬಕ್ಕ. ಅರೆನ ಬದುಕು ಮಣ್ಣ ಪಿರ್ತಿ ಬಾಸದ ಪಿರ್ತಿ ಸ್ವಾಭಿಮಾನ ಬಲಿದಾನ ನಂಕು ಪೂರ ತಾದಿದೀಪ. ಯಾನು ಎನ್ನ ಬೊಡೆದಿ ಎನ್ನ ಜೋಕುಲು ಪನ್ಪಿ ಎಲ್ಲಿಯ ವ್ರತ್ತಡು ಸುತ್ತು ಬರ್ಪಿನ ನಮ ನಮ್ಮ ದೇಶ ನಮ್ಮ ಭಾಷೆ ಸಮಾಜ ಪಿರ್ತಿದ ಬಗ್ಗೆ ಆಲೋಚನೆ ಮಲ್ತದು ನಮಲ ದೇಶಗಾತ್ರ ತ್ಯಾಗ ಬಲಿದಾನಗು ತಯಾರಾವ. ಅಂಚನೆ ಮಾಮಲ್ಲ ದೇಶ ಪ್ರೇಮಿ ಸ್ವಾಭಿಮಾನ ತಂಡನು ಕಟ್ಟದು ದೇಶ ಸೇವೆದ ಗೇನನು ಜಾಗೃತೆ ಮಲ್ಪು. ಅವ್ವೇ ಅವ್ವೇ ಅಬ್ಬಕ್ಕಗ ಸಂದಾವಿ ಮಾಮಲ್ಲ ಸೊಲ್ಮೆ. ಜೈ ತುಳುವನಾಡು, ಜೈ ತುಳುವನಾಡು. ಇನ್ನಿತ ಈ ತುಳುನಾಡ ರಾಣಿ ಅಬ್ಬಕ್ಕ ನಾಟಕಡು ಪಾಲ್ದೆ ತೊಂದ ಕಲಾವಿದರು ನಯನಗಟ್ಟಿ ಕೈದೆರ್ಪುಲೆ ನಯನಗಟ್ಟಿ, ದಿವ್ಯಾ ರಾಜೇಶ್, ಅಕ್ಷಿತಾ ಕುತ್ತಾರ್, ಸುನೀತಾ ಗಟ್ಟಿ, ರೂಪಾ ಆರ್ ಶೆಟ್ಟಿ, ಸಾವಿತ್ರಿ ಸುನಿಲ್, ನಯನ ಪ್ರಭಾಕರ್, ಸುಪ್ರಿಯಾ, ಭವ್ಯ ಸನಿಲ್, ಭವ್ಯ ನವೀನ್, ಪಲ್ಲವಿ, ದಿವ್ಯಾ ರಿತೇಶ್, ಸುಪ್ರಿಯಾ ಶೆಟ್ಟಿ, ಯಶವಂತಿ, ಹರ್ಷಿತಾ, ಮಾನಸ, ಸುಮಲತಾ, ಜಯ, ಸುನೀತಾ, ಚಿತ್ರ, ಶಿಲ್ಪಾ, ಉಷಾ, ಸುಪ್ರೀತಾ ವಿಶಾಲ್, ಅಶ್ವಿತಾ, ಕುಮಾರಿ ಷಣ್ಮಿತಾ, ಚಾರ್ವಿ, ಪೃಥ್ವಿಕಾ, ಪಿಂಕಿ, ಷಣ್ವಿಕಾ, ಧ್ವನಿ, ಸಮೃದ್ಧಿ, ಭುವಿ, ತ್ರಿಕ್ರಮ್, ತ್ರಿನಯ್. ವೇಷಭೂಷಣ ಲಲಿತ ಕಲಾ ಆರ್ಟ್ಸ್, ನಿರೂಪಣಿತ ಧ್ವನಿ ಅಕ್ಷರ ಬ್ರಹ್ಮೆ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ನ ನಿರೂಪಣೆ ಇತ್ತಂಡು. ಈ ನಾಟಕ ಬರೆತಿನಾರು ಯೋಗೀಶ್ ಚಿಗುರುಪಾದೆ, ಬಂಗ ಬತ್ತದ ಬೆಂತೇರ ಜೋಕುಲು ನಿಖಿಲ್ನ ಆಶೀರ್ವಾದ ನಾಟಕ ಇಟ್ಟಿತ್ತಿನ ಒಂಜಿ ತಾಟಿ ಉಪ್ಪಾಡು. ರಾಜರಾಜೇಶ್ವರಿ ಬೊಕ್ಕ ಸಿದ್ಧಿವಿನಾಯಕ ದೇವರಿ ನೆಂಕ್ಲಿನ ಕಲಾಮಾತೆ ಶಾರದಿನ ದುಂಬುದೇ ಒಂದು ನಿರ್ದೇಶನ ಮಲ್ತಿನ ಈ ನಾಟಕದ ನಿರ್ದೇಶಕ ಯಾನ್ ದಿನೇಶ್ ಅತ್ತಾವರ್ ಸೊಲ್ಮೇಲ್. ಸರ್ವೇ ಸಾಮಾನ್ಯವಾದ ದಿನೇಶ್ ಅಣ್ಣನ ನಿರ್ದೇಶನದ ಒವೇ ನಾಟಕ ಆವಡು ಪ್ರಹರ್ಸನ ಆವಡು ಒಂಜಿ ಮಹಿಳಾ ತಂಡದ ಕಲಾದು ಬೋಡು ದಯಮಲ್ತೆ ಕಲಾವಿದರು ಪೋಯರಬಲ್ಲಿ ಉಂತುಲೆ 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 ಕಲಾವಿದರು ಉಂತುಲೆ ದಯಮಲ್ತದ ಕಲಾವಿದರು ಉಂತುಲೆ ಒಂಜಿ ಸ್ಮರಣಿಕೆ. ವೀರರಾಣಿ ಅಬ್ಬಕ್ಕ ಪನ್ಪುನಂಚಿನ ತುಳು ಕಿರು ನಾಟಕನು ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನದ ಮಹಿಳಾ ಸದಸ್ಯರು ಬಾರಿ ಪೊರ್ಲುಡು ಮೂಡಾದ ಕೊರಿಯರು. ಸಂಪೂರ್ಣ ನಿರ್ದೇಶನ ಮಂತಿನಾರು ತುಳುನಾಡ ರತ್ನ ದಿನೇಶ್ ಅತ್ತಾವ್ ಆರು ದಯಮಲ್ತದ ವೇದಿಕೆಗೆ ಬರಡು. ನೇತ ಪ್ರಾಯೋಜಕತ್ವ ಸಂಪೂರ್ಣ ಖರ್ಚು ವೆಚ್ಚ ತುತಿ ದುಬೈದ ಶ್ರೀ ರಾಜರಾಜೇಶ್ವರಿ ಭಜನಾ ವೃಂದ ಮಕ್ಕಳೆಲ್ಲ ಬಾರಿ ಗೌರವಪೂರ್ವಕವಾದ ಸೊಮ್ಮೆಲೇನು ಸಂದಾಯ ಮತ್ತೊಂದುಲ್ಲ. ದುಬೈದ ಶ್ರೀ ರಾಜರಾಜೇಶ್ವರಿ ಭಜನಾ ವೃಂದ ಮುಖ್ಯವಾದ ರಾಜೇಶ್ ಕುತ್ತಾರ್ ಉಮೇರ್ ಈ ಕಾರ್ಯಕ್ರಮಕ್ಕೆ ಮಲ್ಲ ರೀತಿಯ ಸಹಾಯ ಕೊಡ್ತೇರು, ಪ್ರೋತ್ಸಾಹ ಮಂತಿದ್ದೇರು. ಆರ್ನ ಹಾಜರಾತಿನ ಎಂಗ್ಲಿ ನಿರೀಕ್ಷೆ ಮಂತೊಂದಿತ್ತ ನನ್ನ ದುಮುದ ದಿನಟ್ಟು ಎಂಗ್ಲಿ ಮಾರ್ಗದರ್ಶಕರಾದ ಉಪ್ಪೇರಾರು ನಿರ್ದೇಶಕರಾದ ನೆಂಚಿನ ದಿನೇಶ್ ಅತ್ತಾವರ್ ಉಮೇರಿಗೆ ಸುನಿಲ್ ಕುಮಾರ್ ಉಳ್ಳಾಳ್ ಉಮೇರು ಬೊಕ್ಕ ಶಿವರಾಮ್ ಶೆಟ್ಟಿ ಇರುವೆಲ್ಲ ಅಭಿನಂದನೆ ಮಾಡ್ತಿದ್ದೀರಿ. ಗೌರವಪೂರ್ವಕದ ಸೊಲ್ಮೇಲು ನನ್ನೆಲ್ಲ ಉನ್ನತವಾದ ವೇದಿಕೆ ಕಾರ್ಯಕ್ರಮ ಕೊಡ್ಪುನ ಅದೇ ತಂಡದ ಕ್ಲೇಗ್ ನಿರ್ದೇಶಕರಿಗೆ ಗೌರವ ಬರೆಯುವ ತಂಡದ ಕ್ಲೇಗ್ ಒಂಜಿ ಸ್ಮರಣಿಕೆ. ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನದ ಮಹಿಳಾ ಘಟಕದ ಮುತಾಲಿಕೆ ದಕ್ಕಲು ಏರಣ್ಣನ ಸುನಿಲಣ್ಣ ಸುನಿಲಣ್ಣ ತಂಡದ ಕ್ಲೇಗ್ ಒಂಜಿ ಸ್ಮರಣಿಕೆ. ಬಲೆ ಏರಣ್ಣನ ಪ್ರತಿನಿಧಿಗಳು ಬಲೆ ನಾಯನಕ್ಕ ಬಲೆ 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 ಏರ್ಲ ಹಿರಿಯಕಿಲ್ಲ ಪೋರ್ಚುಗೀಸ್ ಸರ್ಲ ಮಲ್ಲೇಜ್ ಅಪ್ಪಕ್ಕನ ಪೋರ್ಚುಗೀಸ್ ಸರ್ಲ ಒಟ್ಟು ಸ್ಮರಣಿಕೆ ತೊನ್ನೊಂದುಲ್ಲೇರು ಸಂತೋಷ. ಈ ಬಾಂಧವ್ಯ ನಿರಂತರವಾದ ದೇಶ ವಿದೇಶ ಉಪ್ಪಾಡು ಜೋರಾದ ದಾಟಿ ಕೊಟ್ಟು ಅಭಿನಂದನೆ ಗುರ್ಕವೀರಾಣಿ ಅಬ್ಬಕ್ಕ ಬಂಗುರಚಿನ ನಾಟಕದ ಮುಖೇನ ರಂಜನೆ ಕೊರಂಚಿನ ನಮ್ಮ ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನದ ಮಾತಾ ಅಕ್ಕನಕ್ಲೆಗಳ ಉನ್ನತಿ ಅವಳು ನನ್ನೆಲ್ಲ ಮಹತ್ವದ ವೇದಿಕೆಯ ಕಾರ್ಯಕ್ರಮ ಬಂಗುರ್ಪುನ ಅನುಕೂಲ ಅವಕಾಶ ದೇವರು ಒದಗಾದ ಕೊರಡೆಂದು ಪಡೆದು ವಂದನೆಲು ಅಭಿನಂದನೆ.